ಸೊ ಎಂಕ್ಲಿ ನೀ ಬಾಗಲಕೋಟೆಡು ನಮ್ಮ ಕೂಡಲ ಸಂಗಮಡುಲ್ಲ. ಸೊ ನಮ್ಮ ದಾದ ಬಸವಣ್ಣನ ಬಗ್ಗೆ ಕಲ್ತದಾನ. ಸೊ ಆರ್ನ ಪುಡಿದಿನ ಊರು ಪ್ಲಸ್ ಅಂಚೆನ ಮೂಲು ಪಿರೋಡು ಕೂಡಲ ಸಂಗಮ ನದಿలో ಉಂಡು. ಸೊ ದಾದ ನಮ್ಮ ಸೊ ರಿಯಲ್ ಕೂಡಲ ಸಂಗಮ ಸೊ ದಾದ ಪುರ ಉಂಡು ಒಟ್ಟಾರೆ ನಮ್ಮ ಬಾಗಲಕೋಟೆ ಡಿಸ್ಟ್ರಿಕ್ಟ್ ಬಾಗಲಕೋಟೆ ಡಿಸ್ಟ್ರಿಕ್ಟ್ ಇಲ್ಲ ಕೋಡೆ ಗದಗ್ ಇತ್ತ ಗದಗ್ ಮತ್ತು 6 ಇಂಚ್ ಬರ್ತೀನಿ ಬಾದಾಮಿ. ಸೊ ಮಾತ್ರ ನಿಯರ್ ಬೈ ಡಿಸ್ಟ್ರಿಕ್ಟ್ಸ್ ಬಟ್ ರೋಡ್ಸ್ ಮಾತ ಎಡ್ಡೆ ಉಂಡು ರೂಲ್ಸ್ ಮಾತ ದಾದ ಐಟೇಜ್ ಮಾತ ಒನ್ ವೇಡೆ ಒಟ್ಟಾರೆ ಬರೋದು ಉಪ್ಪೇರು ರೈಟ್ ಸೈಡ್ಲ ಬರ್ಪೇರು ಲೆಫ್ಟ್ ಸೈಡ್ ಬರ್ಪೇರು ಒಂಜಿಲ ಹೆಲ್ಮೆಟ್ ಒಂಜಿ ತೂಕ ಎಂಚ ಟೆಂಪಲ್ ಬಂದುಪ್ಪುನು ಮೂಲು ಐ ಥಿಂಕ್ ನೇರ್ ಮೂಲೆ ಬಂದ ಮೇಲೆ ಆಗ್ತದೆ ಕೊಂಚ ಎಂಚ ಅಂಚೆಡು ಫುಲ್ ರಿವರ್ ಉಂಡು. ಸೊ ಒಂದೇ ಪೆತ್ತಲ್ ಪಾಪ ನೀರು ಬರೋದು ಬಾಜಲ ಮುಲ್ಪ ಮಾತ ಮಳವಲ್ಲ ಬೀಡ್ತು ಪೆತ್ತಲು ಮುಂದೆ ಹೋಗಿ ಇಲ್ಲ ಕೊಂಬು ಕೆಲವು ಮಾತ ಕೊಂಬುಲಿ ಇತ್ತು ಸುತ್ತು ನಾನೇ ಹೊಡಿ ಒಂದು ದೈತ್ಯ ಕೆಲವು ಪೆತ್ತಲು ಇಮೇಜ್ ಚಪ್ಪಲ್ ಬರ್ತದೆ ಸ್ವಲ್ಪ ಜೋಗ್ರು ಚಪ್ಪಲ್ ಬರ್ತದೆ ಚಪ್ಪಲ್ ದಿಗ್ನ ಇಲ್ಲೈತಿ ನೀರು ಟೆಂಪಲ್ ದೊಟ್ಟಿಗೆ ಒಂಚೆ ವ್ಯೂಲ ಉಂಡು ಇಂಚ ಶೋಕ ಆ್ಯಕ್ಚುಲಿ ಅದಕ್ಕೆ ಕೂಡಲ ಸಂಗಮ ಅಂತ ಅಂದ್ಕೊಂಡೆ. ಮಸ್ತ್ ಜನ ಮೀ ಒಂದು ಪೂರ ಒಳ್ಳೆರು ಮೇ ಬಿ ಬೋಟಿಂಗ್ಲ ಪೂರ ಉಂಟು. ಒಂದು ನದಿಯೇ ಸಮುದ್ರನ ಹೌದೇ ನದಿ ಓಲ ಹರಿಯೊಂದು ತೆಲ್ಪೊಡ್ತೀನಿ ಉತ್ತರ ಕರ್ನಾಟಕ ಸಮುದ್ರ ಇದ್ದಿದ್ದಲ್ಲ ಅಲ್ಪರ್ದಲ್ಲಿ ವ್ಯೂ ಪಾಯಿಂಟ್ ಉಂಟು ಅಡೆಗೆ ಪೋಪೆಂಗ್ ಎಂಚ ತೋಚುಂಟು ಶೋಕ್ ವ್ಯೂ ಪಾಯಿಂಟ್ ಹೋದು ತೂಕ ಬಸವೇಶ್ವರ ಐಕ್ಯ ಮಂಟಪಗೆ ಓಲು ಆ್ಯಕ್ಚುಲಿ ಮಸ್ತ್ ನೀಟಾದ್ದಿ ಒಂದಿರು ಕ್ಲೀನ್ ಉಂಡತ ಶೋಕ್ ಅದು ಸಖತ್ ನಮ್ಮ ಚನ್ನಲ್ಪುರ ಇದು ಯಾರ್ದು ಬೇರೆ ಅವ ಅಕ್ಕ ಮಹಾದೇವಿನ ಅಯ್ಯೋ ಆಂಡ ವಿಡಿಯೋಗು ఉండేటట్టు సో దాని బాగానే కైతల్ చూరే ಬರ್ತದೆ ಶೋಕದ ವ್ಯೂ ಪಾಯಿಂಟ್ ಸುತ್ತ ಬೇಲಿ ಬರ್ತದೆ ಜನಕ್ಕೆ ಲಾಸ್ಟ್ ಹೋಗ್ರಿ ఒక లైట్ తిరుత్తల పోరండో పోయి ఫస్ట్ అంతుక ಇಂಚ ದಾದಂಡು ಒಬ್ಬ ದಾಲಿಜ್ಜಿ ಕೃಷ್ಣ ನದಿಗೆ ಮಲ್ಲ ನದಿ ಶೋಕ್ ಆ್ಯಕ್ಚುಲಿ ಶೋಕ್
ಲೆಫ್ಟ್ ಮೂಲೊಂಜಿ ರಡ್ಡ್ ನದಿ ಉಂಡು ಒಂಜಿ ಕೃಷ್ಣ ನದಿ ಐಕೆ ಆಕ್ಚುಲಿ ಬೊಕ ಮಲಪ್ರಭಾ ಮಲಪ್ರಭಾ ನದಿ ಲೆಫ್ಟ್ ಇಂಚಿದ ಒಂಜಿ ನದಿ ಕೃಷ್ಣಾ ನದಿ ಅಂಚಿದೊಂಜಿ ನದಿ ತೀರ್ಥ ಪಾಯಿಂಟ್ ಅಕ್ಕಲು ನೀರ್ದ ನಡುಟು ಸಂಗಮ ಮಲ್ದೇರು ತೀರ್ಥ ಜೊತೆ ಹೋಗಿ ಪಂಡೆ ಮಸ್ತ್ ಡೀಪ್ ಉಂಟು ಮಸ್ತ್ ಡೀಪ್ ಮತ್ತು ಡೀಪ್ ಪೋಪಿನ ಹತ್ತು ಮಿತ್ತು ಬರೋಡತ್ತ ತೋಜುಂಡ ಸ್ಪಾಟ್ ಒಂದು ನದಿದ ಸ್ಪಾಟ್ ಆಕ್ಚುಲಿ ಅಲ್ಪ ಒಂದು ಮಾಡು ಮೇಬಿ ಮಾವು ನೀರು ತೋಜೊಂದುಂಡತ್ತ ನೀರು ತೋಜಿನದ ಅವೇ ಉಗಮ ಸ್ಪಾಟ್ ಸೊ ಒಂದು ನೀರು ತೋಜಿನ ಪಾಯಿಂಟ್ ಕೂಡಲ ಸಂಗಮ ಸ್ಪಾಟ್ ಐದು ನೆಟ್ಟು ರಡ್ಡು ನದಿ ಜಾಯಿನ್ ಆಗಿ ಹೋಗ್ಬೋದು ಒಂದು ಮಲಪ್ರಭಾನ ಒಂದು ನಮ್ಮಂಜಿ ಟೊಪ್ಪಿ ನಾನು ಬರ್ತೀನಿ ಬ್ಲಾಸ್ಟರ್ ತುಲ್ಲಿಗೆ ಕ್ರೇಜಿ ಮಾಡು ಊರಾಗಲ್ಲ ಬಂದು ಫೋಟೋಗೆ ಅಂತಲ್ಲೇ ಬೋರ್ಡ್ ನೋಡಿ ಹಂಪಿದಂಗೆ ಲೊಕೇಶನ್ ನೆಟ್ ಈಗ ತೋಜು ಅಬ್ಸರ್ವ್ ಆವೊಂದುಂಡು ಲಿಪಿಟ್ ಕೆಲವು ಸೊ ಅವುಲಾದಿಂಚ ಮಿತ್ ಮೆಲ್ಲ ಪೋಡು ನಿಂಗೆ ಸ್ಟೆಪ್ಸ್ ಉಂಟು ಸೊ ನಮ್ಮ ಇತ್ತು ಸೆಕೆಂಡ್ ಪ್ಲೇಸ್ ಸ್ಟೋನ್ ಗೇಟ್ ಬಂದು ಹಾಗಾದ್ರೆ ಫೋಟೋ ತೆಪ್ಪೋಡ ಇಂಚನೆ ಒಂಜೊಂಜಿ ಟೆಂಪಲ್ ನಮ್ಮ ಇತ್ತ ಇಂಕಲಿದ್ದ ಅಲ್ಪ ಪೂರ ಅಂತ ಫೋಟೋಸ್